హాయ్ ఫ్రెండ్స్, ఏం చొల్లారు? ಯಾನಿನಿ ಬಿರಿಯಾನಿ ಮಂತಂದುಲ್ಲೆ ಯಾನು ಎಂಚ ಮನ್ಪೆ ಬಂದು ತೂಕೈನಿ ಐಗೆ ಬರೋದು ಲೈಕ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪುಲಿ, ಶೇರ್ ಮನ್ಪುಲಿ. ಫಸ್ಟ್ ಟೈಮ್ ಮನ್ಪಂದುಲ್ಲೆ ಎಂಕರೇಜ್ ಮನ್ಪುಲಿ ಪ್ಲೀಸ್. ಮನಲ ದೀಕ ಗ್ಯಾಸ್ ಬನ ಇದು ರಡ್ಡು ಚಕ್ಕೆ ಲವಂಗ ಮಸಾಲ ಐಟಮ್ ಅದು ಪಾಡ್ಕೊಂಜಿ ನಾಲ್ ಪೂರ ಅಡ್ಡು ಪಾಡಿಯೆ ಬೊಕ್ಕ ಲವಂಗ ಒಂಜಿ 4 ಒಂಜಿ 4 ಏಲಕ್ಕಿ ಬೊಕ್ಕ ಚಕ್ಕೆ ಒಂಜಿ ರಡ್ಡು ತುಣ್ಣು ಮಂತ್ ಪಾಡಿಯೆ ಒಂಚೂರು ಸೋಂಕು ಬೊಕ್ಕ ಒಂದು ಚಮಚದಾತು ಜೀರಿಗೆ ಪಾಡ್ಗ. ಯಾನು ಕೈಟ್ ಪಾಡನುಲ್ಲೆ ನಾ ಕೈತ ಅಂದಾಜಿ ಲೆಕ್ಕಡು ಪಾಡ್ನ್ಯಾನು ಇಂಕ ದುಂಬು ಅಭ್ಯಾಸ. ಬೊಕ್ಕ ನಮ್ಮ ಕೈತ ಮುಷ್ಟಿದಾತು ರಡ್ಡು ಒಂಜರೆ ಮುಷ್ಟಿ ಯಾನು ರಡ್ಡು ಮುಷ್ಟಿ ಪಾಡಿಯೆ ಪಂಡ ಯಾನು 1.5 kg ದಮ್ಮಂದನುಲ್ಲೆ. ಬೊಕ್ಕ ಎಡ್ಡೆ ಮುಂಚಿ ಒಂಜಿ ಚಮಚದಾತು ಬೊಕ್ಕ ಒಂಜಿ ರಡ್ಡು ಮೆಂತ್ಯ ಒಂಜಿ 4 ದಾಸಮಿ ಉಂಡು 4 ಮೆಂತ್ಯ 4 ದಾಸಮಿಲ ಅಯ್ನ ಪೊತ್ತು ಖಾಲಿ ಒಂಚೂರು ಜೀರಿಗೆ ಚಟಪಟ ಪಾನಾಗ ಬಂದು ಮಂತನೇ ಉಂಡು. ಗ್ಯಾಸ್ ಮಂತು ಅವು ಚೌಲಿ ಅರದೀಗ ಅವು ಚೌಲಿ ಅದಾಗೈತೆ ಮಿಕ್ಸಿಗೆ ಪಾಡ್ದು ಇತ್ತೆ ಗ್ರೈಂಡ್ ಮಂತ್ ಬರ್ಪೇನು. ಗ್ರೈಂಡ್ ಮಂತ್ ಅಂತಲಿ ಎಡ್ಡೆ ಸಣ್ಣ ಅವಡು ಈತ ಸಣ್ಣ ಅವಡು ಕೊರ್ಲು ಅದು ಸಣ್ಣನೇ ಉಂಡು. ಇನ್ನೊಂದು ಸೈಡ್ ದಿಕ್ಕೈತೆ ಬನಲೆಗೆ ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡ್ದು ನೀರುಳ್ಳಿ ಫ್ರೈ ಮನ್ಪೆರೆ ಮಸ್ತ್ ಎಣ್ಣೆ ಪಾಡ್ಲ ಮನ್ಪೊಲಿ ಡೀಪ್ ಫ್ರೈ ಮನ್ಪೊಲಿ ಎಡ್ಲೆ ತೆಂಜಿ 4 ಕಂಡೆ ಮಲ್ಲ ಕಂಡೆ 4 ಕಂಡೆ ನೀರುಳ್ಳಿನ ಮುರ್ದಿತ್ತೇನು ಐನಿತ್ತು ಎಣ್ಣೆ ಬೆಚ್ಚನಾಗ ಇನ್ನು ಪುರ್ಲು ಕೈಟ್ ಕಿವುಂಚಿದು ಪಾಡ್ಗ ದೇಪಂಡ ಅವು ಎಸಲ ಅದು ಬೂರೋಡು ಅಪ್ಪಾಗ ನಮಕ್ ಇದು ಮಿತ್ತು ರೈಸ್ ಮಿತ್ತು ಪಾಟ್ರೆ ಮತ್ತು ಎಡ್ಡೆ ಹಾಕೊಂಡು ಉದುರು ಅದು ಬರ್ಪುಂಡವು ಮತ್ತು ಮಸ್ತ್ ಪೊರ್ತುನೆಕ್ಕಿ ಏತೊಂಡು ನೀರುಳ್ಳಿ ಫ್ರೈ ಆಯ್ರು ಒಂಚೂರು ಜಾಸ್ತಿ ಮತ್ತು ಬಾಸುಮತಿ ರೈಸ್ ನಾನು 2 ಗಂಟೆ ನೆನಪಾದಿತ್ತೆ ನಮ್ಮ ಏತು ಪೊರ್ತು ನೆನಪಾದಿ ಆತು ರೈಸ್ ನಮ್ಮ ಕುದುರು ಸೋಕ್ ಬರ್ಪುಂಡು ಮಸ್ತ್ ಆಪುನು. ಕರೆಕ್ಟ್ ನೀರು ದಿತ್ತೆ ನೀರಿಗೆ ಚಕ್ಕೆ ಅವೇ ಕರ್ದಂಜೆ ಒಂದು ನಮ್ಮ ಮಸಾಲ ಪಾಡಿ ಅಂಚನೆ 2 ಏಲಕ್ಕಿ 2 ಲವಂಗ ಮತ್ತು ಪಾಡೋಳು ನೀರು ಬೊಕ್ಕ 2 ಚಮಚ ಎಣ್ಣೆ ಅವು ನಮಕ್ ನುಪ್ಪು ಉದುರು ಅದು ಬರ್ಪುಂಟು ಲೈಕ್ ಬೊಕ್ಕ ರುಚಿಗೆ ತಕ್ಕಾತು ಉಪ್ಪು ಪಾಡ್ದು ನೀರು ಕೊದ್ದಿನಾಗ ನಮ್ಮ ರೈಸ್ ನುಪ್ಪು ಅರಿಬಾರ್ದು ಕಬಿರ್ದಿಕ್ಕ ಮತ್ತು ಮಿಕ್ಸಿ 2 ಟೊಮೆಟೊ ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ ತೆಗೆದೇನು ಪಂಡ 1.5 kg ಮಂದುಲ್ಲೆತ್ತೆ ಅಂಚ ಒಂಜಿ ಖಾರ ಬೋಡು 5 ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಆಜಿ ಬೆಳ್ಳುಳ್ಳಿ ಪಾರ್ದು ತೈನ ಗ್ರೈಂಡ್ ಒಂಚೂರು ಗ್ರೈಂಡ್ ಮಂತ್ ಬರ್ಪೇನು ಗ್ರೈಂಡ್ ಆಂಡು ಅದಾಗ ಪುದೀನ ಒಂಜಿ 5 ರೂಪಾಯಿದ ಪುದೀನ ಕನ ಇದೆ ಪುದೀನ ಪಾಡ್ಗ ಬೊಕ್ಕ ಒಂಜಿ 10 ರೂಪಾಯಿದ ಒಂಜಿ ಕಟ್ಟು ಕೊತ್ತಂಬರಿ ಸೊಪ್ಪು ಕನ ಐತೆ ಇನ್ನು ಮಾತ ಪಾಡ್ಗ ಅವು ನಮಕ್ ಗಸಿ ಬೋಡತ್ತೆ ಮಸ್ತ್ ಅಂಜೆ ಮಾತ ಪಾಡ್ಗ ಟೇಸ್ಟ್ ಬರ್ಪುನು ಪಾಡ್ದು ನೆನಿತ್ತೆ ಕೊರ್ಲು ಗ್ರೈಂಡ್ ಮನ್ಪುಗ ಎಡ್ಡೆ ಸಣ್ಣ ಅವಡು ಗ್ರೈಂಡ್ ಮಂತ್ ಬರ್ಪೆಯಾನು ಈತ ಸಣ್ಣನೇ ಉಂಡು. ಅದಕ್ಕೆ ಶುಂಠಿ ಪಾಡ್ಲಿ ನೆನಪಿಜ್ಜಂಡು ಶುಂಠಿ ಪಾಡ್ದೆ ಅನ್ನಿಕ್ಲೆ ತೋಜು ಪಾದಿಜಿ ಶುಂಠಿ ಪಾಡೋಡು ಸೋಕಾಪುಂಡು. ಇತ್ತೆ ಮ್ಯಾಗ್ನೆಟ್ಗೆ 1.5 ಕಿಲ ಕೋರಿದ್ದು ಕನೆದೇನು 1.5 ಕಿಲ ಕೋರಿ ಪಾಡ್ಗ ನಮ್ಮ ಐಕ್ ಏಕಡೆ ಪೊಡಿ ಮಂತಿನ ಮಸಾಲೆ ಪಾಡ್ದು ಬೊಕ್ಕ ನಮಕ್ ರುಚಿಗೆ ಖಾರಕ್ಕೆ ತಕ್ಕ ಮುಂಚಿದ ಪೊಡಿ ಪಾಡ್ಗ ಒಂಜಿ 4 ಚಮಚ ಮಲ್ಲ ಚಮಚಡು ಪಾಡ್ದೆ ಇದು ಖಾರ ಉಪ್ಪಾಡು ಪಂಡದು ಬೊಕ್ಕ ನಮ್ಮ ಗ್ರ್ಯಾಂಡ್ ಮಂದಿನ ಬೇಕಾದ ಪುದೀನ ಕೊತ್ತಂಬರಿ ಸೊಪ್ಪುದ ಗಸಿ ಪೇಸ್ಟ್ ಪಾಡ್ಗ ಐಟೆ ಶುಂಠಿ ಬೆಳ್ಳುಳ್ಳಿ ಮತ್ತು ಐಟೆ ಉಂಡು ಪಾಡ್ದೇನು ಮಾತು ಐಟೆ ಬೊಕ್ಕ ಒಂಜಿ ತೊಟ್ಟೆ ಕೊಜಪ್ಪು ನಮ್ಮ ಕೊಜಪ್ಪು ಏತು ಪಾಡಿ ಆತು ಗಸಿ ಬರ್ಪು ನಮಕ್ ಅಂಚೆ ಒಂಜಿ ತೊಟ್ಟೆ ಕೊಜಪ್ಪು ಮಾತ ಪಾಡ್ದೇನು ಒಂದು ತೊಟ್ಟೆ ಕೊಜಪ್ಪು ಪಾಡ್ದು ಮಾತ ಪಾಡ್ದೆ ಕೈಕ್ ಟೇಸ್ಟ್ ತಕ್ಕ ಉಪ್ಪು ಪಾಡ್ಗ ಈ ಕಡೆ ರೈಸ್ಗೆಲ್ಲ ಪಾಡ್ದೆ ಅಂತೆ ನೆಕ್ ಟೇಸ್ಟ್ ಬೊಕ್ಕ ನಮ್ಮ ಕೊದ್ದಿನಾಗ ಚೂರು ತೂನಾಂಡು ಉಪ್ಪು ಹತ್ರ ಇಜ್ಜಂದು ಎಂತ ಮಂಜಾಲ ಪೊಡಿ ಪಾಡ್ದು ಪೊರ್ಲು ಕೈಟ್ ಕಲಪುಗ ಮಿಕ್ಸ್ ಮಂತದ್ದು ಪೊರ್ಲು ಮಿಕ್ಸ್ ಆವಡು ಮಿಕ್ಸ್ ಮಂದ ಫುಲ್ ಒಯ್ಪೋಡು ಕೊಜಪುಡು
ನಮ್ಮ ಮಿಕ್ಸ್ ಮಂತಿನ ಕೋರಿಲ ಸಾಫ್ಟ್ ಬರ್ಪುಂಡು ಮಿಕ್ಸ್ ಮಂತ್ ಒಂಜಿ ಅವು ಮಿಕ್ಸಿ ಕಲಸದು ಚೂರು ನೀರು ಮೈಪುಗ ಗಸಿ ನಮಕ್ ಏತ್ ಬೋಡು ಆತ ಮನ್ಪುಗ ನೀರು ಯಾರ ಬಲ್ಲಿ ದಪ್ಪ ಒಂಚೂರು ಗಸಿ ಬೋಡವು ಒಂದು 1/4 ಗಂಟೆ ಮುಚ್ಚಿದೀಕ ಪುರ್ಲು ಒಯ್ಪಡ ಉಪ್ಪು ಖಾರ ಮತ್ತು ಒಯ್ತದ ಅನ್ನಗ ಸರಿ ಹಾಕೊಂಡು ಮುಚ್ಚಿದೀಕ ಅದಕ್ಕೆ 1/4 ಗಂಟೆದ ಬೊಕ್ಕ ಗ್ಯಾಸ್ ಬೆಯ್ಯರದಿ ಒಂದಿಲ್ಲೇನು ಅದಕ್ಕೆ ಕಡೆ ಪೊತ್ತಿ ತಿನ್ನ ನೀರುಳ್ಳಿದ ಫ್ರೈ ಒಂಚೂರು ಪಾಡ್ಕ ನಮ್ಮ ಮಿತ್ತಗೆ ಮೇಲಿಗೆ ಪಾಡ್ದು ಬೊಕ್ಕ ಅವೇ ನೀರುಳ್ಳಿ ಕಾಯ್ತೀನಿ ಎಣ್ಣೆನ ಒಂಚೂರು 2 ಚಮಚ ಪಾಡ್ಗ ಪಾಡ್ದು ಮುಚ್ಚಿದು ಬೆಯ್ಯರದೀಕ ಬೆಯ್ಯಾಡು ಇತ್ತೆ ಬೇಯ್ತಾ ಅಂತುಲಿ ಇತ್ತೆ ಅವು ದಮ್ಮು ಮನ್ಪಡತ್ತೆ ದಮ್ ಬಿರಿಯಾನಿಗೆ ಅದಕ್ಕೆ ತೊಂದರೆಗೆ ಪಾಡ್ಗ ಇತ್ತೆ ಪುರ್ಲು ಕಚ್ಪುಡು ಮಾತ ತೊಂದರೆಗೆ ಪಾಡ್ಗ ಬೇತೆ ರೀತಿ ದಮ್ ಅನ್ಪೇರು ಅಲ್ಲ ಯಾನ್ ತೊಂದರೆ ಮನ್ಪುಂಡು ದಮ್ಮುನು ಇತ್ತೆ ರೈಸ್ ಪಾಡ್ಗೆ ಬೇಯ್ತು ನಾನು ಉಪ್ಪುದು ಲೇತು ಉದುರುದ್ರ ಅದು ಪುರ್ಲು ಅದು ಶೋಕ ಅದು ಬೈದನು ನಮ್ಮ ಅದ ಬೇಯ್ನಾಗ ಕಬೀರ್ದಿ ಹೊಡು ಉಪ್ಪುನು ಅದಂದು ಹಾಕೊಂಡು ಬೊಕ್ಕ ಉಪ್ಪು ಪಾಡ್ನಾಗ ನಮ್ಮ ಕೈಲು ಪ್ರೆಷರ್ ಕೊರ್ರೆ ಬಲ್ಲಿ ಆಯ್ತು ಮೇಲ್ದು ಮೆತ್ತನೆ ಅದು ಅನ್ಪೋಡು ಪರಡೊಡೈನು ಈಗ ನಂದು ಹಾಕೊಂಡವು ಬೇಯ್ತು ಹೋಗ್ದು ಮಸ್ತ್ ಉಪ್ಪು ಉಪ್ಪು ಪಾಡ್ದೇನು ಪೊರ್ಲು ಪರಡಿ ಅಂತಲೇ ಪಾಡ್ದು ಅದಕ್ಕೆ ಮಿತ್ತು ತುಪ್ಪ ಪಾಡ್ಗತ್ತೆ ತುಪ್ಪ ನಮಕ್ ಏತು ಬೋರ್ತನ ಪಾಡೋಲಿ ರುಚಿ ಹಾಕೊಂಡು ತುಪ್ಪ ಪಾಡ್ನತ್ತು ತುಪ್ಪ ಪಾಡ್ದು ಐದು ಬೊಕ್ಕ ಪೊತ್ತಿತ್ತಿನ ನೀರುಳ್ಳಿ ಐನು ಪಾಡ್ಗತ್ತೆ ಪಾಡನಲ್ಲೇ ಕಲ್ಲರ್ ಪಾಡ್ನೆ ಅನಿತ್ತೆ ಜೋಕುಲು ನೀರುಳ್ಳಿಗೆ ಎಣ್ಣೆಗ ಕಲ್ಲರ್ ಕೊರಪ ಕಲ್ಲರ್ಗೆ ಎಣ್ಣೆಗ ನೀರುಳ್ಳಿ ಕೊರಪ ಅಂಚ ಹಾಕೊಂಡು ಫುಡ್ ಕಲ್ಲರ್ ತೆಗೊಂಡು ಐನು ಪಾಡ್ದ ನಮ್ಮ ಕಲ್ತದ್ದು ಪಾಡ್ದಾಂಡು ಇತ್ತೆ ನೀರುಳ್ಳಿ ಫ್ರೈ ಮಂದಿ ಪಾಡ್ಗ ಒಂಚೂರು ಇದು ನಮ್ಮ ಎಣ್ಣೆ ಕಾಯ್ಕೊಂಡಾಗ ಉದುರುದುರ ಕಾಯ್ತು ನಮಗೆ ಪಾಡ್ರೆ ಈಸಿ ಆಪು ಉದುರುದುರ ಅದು ಬರ್ಕೊಂಡವು ಪಕ್ಕ ಕೆಲವೇರು ಒಂದು ಪಾಡುವೇರು ಕೊರಂಟು ದ್ರಾಕ್ಷ ಮತ್ತು ಫ್ರೈ ಮಂತ್ ಪಾಡುವೇರು ಇಷ್ಟೆತ್ತಿನಾಗಲಿ ಪಾಡೋಲಿ ಕೊರಂಟು ದ್ರಾಕ್ಷ ಮತ್ತು ಫ್ರೈ ಮಂತ್ ಪಾಡೋಲಿ ಯಾನು ಪಾಡ್ದಿಜ್ಜಿ ಯಾನು ಸಿಂಪಲ್ ಆದ ಬಂದದಲ್ಲಿ ಅಂಚೆ ಪಾಡ್ದಿಜ್ಜಿ ನನ್ನೈತೆ ಮಿತ್ತು ಪಿರ ರೈಸ್ ಪಾಡ್ಗ ರೈಸ್ ಪಂಚನೆ ಪಾಡ್ದು ರಡ್ನೆ ಪದರಡು ಅಂಚನೆ ಮಂತದ್ದು ಪಕ್ಕ ಕಲ್ಲರ್ಲ ಸ್ಪ್ರೆಡ್ ಮಂತದ್ದು ಅವು ಎಕಡೆ ತುಪ್ಪ ಲೆಕ್ಕನೆ ಕಲ್ಲರ್ ನೀರುಳ್ಳಿ ಮಲ ಪಾಡ್ದು ತುಪ್ಪ ಪಾಡಬೇಕಾಯ್ತೆ 4 ಕಡೆ ನೀರುಳ್ಳಿ ತಂದು ಸದಾ ಅದ ಬರ್ಕೊಂಡು ಇತ್ತೆ ಒರಿದ ತುಪ್ಪನ ಮಾತ ಮೈಪುಗ ತುಪ್ಪ ಮಾತ ಪಾಡ್ದು ತೊಂದರುಡು ಗಟ್ಟಿ ಮುಚ್ಚಿದಿ ಓಡು ನಾನು ಫಸ್ಟ್ ಟೈಮ್ ಎನ್ನ ಅಡ್ಡಿ ರೆಸಿಪಿ ಬೈದುಂಡು ನಿಖಿಲು ಎನ್ಕರೇಜ್ ಮನ್ಪುಲಿ ಎಂಕ್ ನೀತೆ ದಮ್ಮು ಬಿರಿಯಾನಿ ತೊಂದರೆ ಮುಚ್ಚಿದು ಗ್ಯಾಸ್ ಸ್ಲೋ ಮಂತದ ಒಂದು 20 ನಿಮಿಷ ದೀಕ ಇದು 20 ನಿಮಿಷ ಅಂದು ಇತ್ತೆ ಪೊರ್ಲು ಬೇಯ್ತುಂಡು ಎಡ್ಡೆ ದಮ್ ಬರೋದು ತುಲೆ ಪುಗ್ಗೆ ಬೋದು ತುಲೆ ದಮ್ಮ ಅಂಡು ಇತ್ತೆ ಬಲೆ ಇಂಚಾತನು ತೂಕ ತುಲೆ ಏತು ಸೋಕಾದ ಬೈದುಂಡು ಉಪ್ಪು ಮತ್ತು ಉದುರುದ್ರಾದು ಪೊರ್ಲಾತನು ತುಲೆ ಈಗ ಕೋರದ ತುಂಡುಲ ಮಲ್ಲ ಪಾಡೋಣ ನಮ್ಮ ಅಪ್ಪ ಸೋಕಾದ ಬರ್ಪುಂಡು ಯಾನು ಯಾಪಲ್ಲ ಇಂಚರಿ ಮನ್ಪುನು ಆಯ್ತಾ ಐತಾರ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಪ್ಲೀಸ್ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಬಾಯ್ ನನ್ನ ಜೀರಿಯರ್ ತಿಕ್ಕುವೇನು